ಕಂಟಿನ್ಯೂಸ್ ಎಂಕ್ ಗಿಡರ ಚಾನ್ಸ್ ತಿಕ್ಕದಿ ಬೊಕ ಕಂಟಿನ್ಯೂಸ್ ಗಿಡರ ತಿಕ್ಕಿನ ಎಂಕ್ ಏರಿ ಮಾರ್ ಬರ್ಕೆ ಅಣ್ಣಯ್ಯ ಅಂಚಾನೆ ಪನ್ಪ ಈ ಬೊಕ್ಕ ಮೊಗರು ಪಾಕ ಬೆಟ್ಟು ಲಖನ್ ಶೆಟ್ರು ಬಲ್ಲು ದೇವ್ರು ಐನ್ ಗಿಡ ಅಂದಿತ್ತೆ ಅವು ಮಲ್ಲೇಡು. ಆತ್ಮೀಯ ವೀಕ್ಷಕರೇ ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು ನಿಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಂಗ್ಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಕೊಂಡು ವಾಯ್ಸ್ ಆಫ್ ಪುತ್ತೂರದ ಮಾತಾ ವೀಕ್ಷಕರೇ ನಮಸ್ಕಾರ. ವೀಕ್ಷಕರೇ ನಮ್ಮ ಇನ್ನು ಹೊಕ್ಕಾಡಿಗೋಳಿ ಕೊಡಂಗದ ವೀರವಿಕ್ರಮ ಜೋಡಕರೆ ಕಂಬಳ ಕೊಟ್ಟಾಡಲ್ಲ ನಮ್ಮಟ್ಟುಗೊಳ್ಳರೆ ಒಂಜಿ ಕಾಲದ ಬಾರಿಯಾದ ಎರುಗಿಡದ ಮೆಡಲ್ ಮಲ್ತಿನಾರ ಈತ ಎರುತ ಯಜಮಾನ್ರು ವಾಲ್ಪಾಡಿ ಹಾಲಜೆ ಲೂಯಿಸ್ ಸಲ್ದಾನ್ರಿ ಉಳ್ಳೇರು ಬಲ ಎರಡಪಾತಿರಕ ಸರ್ ನಮಸ್ತೆ. ಸರ್ ಈ ರೀತಿ ಒಂದು ಎರುತ ಯಜಮಾನ್ರಿ ನಡೆದು ದುಂಬು ಬಾರಿ ಪಿರಾವುಡು ಎರುಪುರ ಗಿಡ ಒಂದಿತ್ತಾರೆ ಐತ ಬಗ್ಗೆ ಒಂತ ಪಾತೆರ್ಗ ಬಂದು ಇತ್ತೆ ಈರೆಗ್ ಕಂಬಳ ಕ್ಷೇತ್ರದ ಆಸಕ್ತಿ ಎಂಚ ಬತ್ತಂಡು ಸರ್ ಎಂಚಾದ ಎರು ಗಿಡ ಸ್ಟಾರ್ಟ್ ಮಾಡ್ತಾರೆ ಇಂಕ್ಲೆ ಪಂಡ ಸಾಗುಳಿ ಮಸ್ತ್ ಇತ್ತು ಐಟ್ ಇಂಕ್ಲು ಇರು ದತ್ತದ ಇತ್ತ ದತ್ತದ ಐಟ್ ಇರು ಗಿಡ ಒಂದಿತ್ತ ಇಂಕ್ಲು ಇರು ಗಿಡ ದಿಪ್ಪನಾಗ ಐಟ್ ಪಾರ್ನ ಒಂದು ಇಂಟ್ರೆಸ್ಟ್ ಬರ್ತದೆ. ಓಕೆ ಫಸ್ಟ್ ಗಿತ್ತ ಈರ್ನ ಈರನ ಗಿಡ ಇರು ಸರ್ ಫಸ್ಟ್ ಸುಮಾರು ಇರು ಗಿಡದೇನು ಕಂಟಿನ್ಯೂಸ್ ಅಂದತ್ತು ಇಂಚ ಸುರುಕು ಮೂಲು ಕಾರ್ಕಳ ಬಂಗ್ಲೆ ಮನೆ ಸುಂದರ್ ಶೆಟ್ರು ಕರುವಾಜೆ ಆನಂದ್ ಶೆಟ್ರು ಆನಂದ್ ಸೇರ್ಗಾರ ಅದನ್ನ ಕುದಾರ ಅಂದು ಐ ಬೊಕ್ಕ ಇಂಚನೆ ಅಪ್ಪಗ ಇತ್ತಿದ ಲೆಕ್ಕ ಕಾಂಪಿಟಿಷನ್ ಇತ್ತಿಜಿ ಇಂಚ ಎರು ಕಟ್ಟುವ ಸಂಖ್ಯೆ ಕಮ್ಮಿ ಇತ್ತು ನಾನು ಸಂಖ್ಯೆ ಕಡಿಮೆ ಇತ್ತು ಬೊಕ್ಕ ಈತ್ ಮತ್ತ ಫೈಟ್ ಇತ್ತಿಜಿ ಅಪ್ಪಗ ಅಂಚ ಬೊಕ್ಕ ಕಂಟಿನ್ಯೂಸ್ ಎಂಕ್ ಗಿಡರ ಚಾನ್ಸ್ ತಿಕ್ಕದಿ ಬೊಕ ಕಂಟಿನ್ಯೂಸ್ ಗಿಡರ ತಿಕ್ಕಿನ ಎಂಕ್ ಏರಿ ಮಾರ್ ಬರ್ಕೆ ಅಣ್ಣಯ್ಯ ಅಂಚಾನೆ ಪನ್ಪ ನಾಯರಡು ಹೊಸಬೆಟ್ಟು ಏರಿ ಮಾರು ಅವು 2 ವರ್ಷೋಡು ಪ್ರತಿ ಕಂಬಳ ಒಂಜಿನ ಮೇಡ್ಲಿ ತೆಗಿದ ಎಲ್ಲಿನ ಎರಡು ಐ ಬೊಕ್ಕ ಮೊಗರು ಪಾಕ ಬೆಟ್ಟು ಲಖನ್ ಶೆಟ್ರು ಬಲ್ಲು ದೇವ್ರು ಐನ್ ಗಿಡ ಅಂದಿತ್ತೆ ಮಲ್ಲೇಡು ಅವು ಮತ್ತ ಒಂದು ಏರಿ ಮರ್ಲ ಒಂದು ಪಾಕ ಬೆಟ್ಲ ಕಂಟಿನ್ಯೂಸ್ ಗಿಡ ಇದೇನ ಬೊಕ್ಕ ಮತ್ತ ಇಂಚ ಟೈಮ್ ತಿಕ್ಕನಾಗ ಗಿಡ ಇದೆ ಕಂಟಿನ್ಯೂಸ್ ಗಿಡದಿನ ಪಂಡ ಹೊಸ ಬೆಟ್ಟು ಏರಿ ಮಾರು ಬರ್ಕಬೇಕು ಮೊಗರ ಪಾಕ ಇದೆ ಏರಿ ಮಾರು ಬರ್ಕೆಡ್ ಇರಗ ಏತ್ ಮೆಡ್ಲಾತನ ಪಂಡಾರಿ ಅಪಗ ಏತಂದೆ ನೆಂಪಿಜಿ ಅಂಡ ಪೂರ ಕಂಬಳ ಏತ್ ಕಂಬಳ ಉಂಡು ಆತ ಕಂಬಳ ಪೋತುಂಡು ಪೂರ ಕಂಬಳ ಒಂಜಿನ ಮೆಡ್ಲ ದಿಕ್ಕಿದ ಮೊಗರು ಪಾಕ ಬೆಟ್ಟುಡು ಪೂರ ಹೆಚ್ಚಿನ ಕಂಬಳ ಪೂರ ಪೋತುಂಡು ಅಂಡ ಅವು ಏಬಿ ಇತ್ತು ರೈಟ್ ಏನ್ ಬೀರು ಗಿಡ ಒಂದಿತ್ತೆ ಏನ್ ಏರು ಗಿಡ ಒಂದಿತ್ತೆ ಅವು ಮಾಣಿ ಸಂಜೆ ಶೆಟ್ರು ಒಂದು ಗಿಡ ಒಂದಿತ್ತೆ ಅವು 6 ವರ್ಷಕ್ಕೆ ಚೇಂಜ್ ಮಾಡ್ದು ಇತ್ತೇರಿ ಅಂಡ ಯಾನ್ ಬೀನೆ ಗಿಡ ಒಂದಿತ್ತೆ ಅಂಡ ಅವು ಫೈನಲ್ಗೆ ಬರೋಂದಿತ್ತು ಮೆಡಲ್ ಮಾತ್ರ ಆತೈ ಸೆಕೆಂಡ್ ಮೆಡ್ಲ ಒಂದಿತ್ತು ಅವಳ ಮೆಡ್ಲೆ ಸರ್ ಅಂದು ಈ ರೀತಿ ಲಾಸ್ಟ್ ಏರು ಗಿಡ ಉಂಟಾಯರು ಯಾನ 1986 ಉಂಟಾಯ್ತು 86 ಉಂಟಾತಾರೆ ಇತ್ತೆ ಈರು ಕೂಟಗ ಬಂದಾಗ ಸೀನಿಯರ್ ಓಟಗಾರರು ಏರಿತ್ತಾರೆ ಸರ್ ಈ ರೀತಿ ಏರು ಗಿಡ ಅನ್ಸ್ನಾಗ ಈರೆಡ್ದು ಸೀನಿಯರ್ ಏರಿತ್ತಾರೆ ಕೂಟಗ ಇನ್ನೆರಡು ಸೀನಿಯರ್ ಮಾಣಿ ಸಂಜು ಶೆಟ್ರು ಬೊಕ್ಕ ಸೀನ ಮುಯಿಲೆ ಅದನ್ನ ಪಚ್ಚಾಜಿದಾರ ಬೊಕ್ಕ ಆನಂದ್ ಶೆಟ್ರು ಬೊಕ್ಕ ಮೇರೆ ಕಕ್ಕೆ ಪದವು ಜಯ ಶೆಟ್ರು ಬೊಕ್ಕ ಇತ್ತೆ ಸೀನಿಯರ್ ಇತ್ತೆ ಮತ್ತೆ ಕೆಲವು ಮತ್ತೆ ಧರ್ಮದ ಈರನವೇ ಸಮಕಾಲೀನ ಏರ್ ಬರೀತಾರೆ ಈರನ ಏಜುದಾರ ಏರ್ ಬರೀತಾರಪ್ಪ ಏನಾಗ ನಮ್ಮ ಸೂರ್ಯಗಿತ್ತು ಮೇರಿತ್ತೇರಿ ಜೈನ್ ಶರತ್ ಕುಮಾರ್ ಜೈನ್ ಇರ್ತೇರಿ ಬೊಕ್ಕ ಇತ್ತಿರ ಕೆಲಸ ನಾವು ಸರಿ ಯಾಕಲ ಕುದಾರ ಇತ್ತೆ ಈರು ಏರ್ನಲ್ಲ ಶಿಷ್ಯರ್ನ ತಯಾರು ಮಲ್ತಾನ ಮೀನು ಉಂಟ ಸರ್ ಜೂನಿಯರ್ಸ್ ತಯಾರು ಮಲ್ತಾರೆ ತಿಕ್ಕಿದ್ದೀರಿ ಇತ್ತೆ 80 ಏಪ ಉಂತಾರು ಬಂಡಾರ 86 87 ಬೊಕ್ಕ ಎರು ಕಟ್ಟುನ ಏಪ ಸರ್ ಎರು ಕಟ್ಟೆರೆ ಎಂಚ ಉಮೇದು ಬತ್ತುಂಡು ಎರು ಕಟ್ಟುನ ಬಣ್ಣ ದುಂಬು ಇಂಕ್ಲ ಸಾಗುಳಿ ಮಾತೈತಿ ಎರು ಗಿಡ ಒಂದಿತ್ತಾರೆ ಅಪ್ಪಗ ಸಾಗುಳಿ ಕೈದ ಅದು ಕಂಬಳಕ್ಕೆ ಇರುಕೊಂಡು ಒಂದಿತ್ತೆ ಇತ್ತೆದ ಲೆಕ್ಕ ಕಂಬಳಗೆ ಒಂದು ಎರು ಕಟ್ಟು ಒಂದಿತ್ತು ದುಂಬು ಬರ ಮೇನ್ ಉದ್ದೇಶನೇ ಸಾಗುಳಿ ಮುಗ್ಗಿ ಪಕ್ಕ ಫ್ರೀ ಪುಂಡತ್ತೆ ಅಂಚ ಕಂಬಳ ಕೊಂಡೊಂದಿತ್ತೆ ಅಂಚ ಯಾನಿ ಮಲ್ಲ ಮಟ್ಟಿಡತ್ತೆ ಎಲ್ಲೇ ಮಟ್ಟಿಡ್ ಸಾಗುಳಿ ಮಾತದು ಮತ್ತೆ ಅಲ್ಪದ ಜವರಿ ಮತ್ತೆ ತಿಕ್ಕದು ಅಪ್ಪಗ ಮತ್ತೆ ಇತ್ತದ ಲೆಕ್ಕ ಮಲ್ಲ ನೆಟ್ಟಿತ್ತಿ ಖರ್ಚೈತಿ ಅಕ್ಕಳು ಮತ್ತೆ ಫ್ರೀ ಬರೋದಿತ್ತೇರಿ ಗಿಡ ಇತ್ತ ಅಂಚ ಇದು ಫಸ್ಟ್ ಗೆ ವಾವಿ ಬಗಡೆಯರು ಕಟ್ಟಿಯಾರು ಫಸ್ಟ್ ಗೆ ನೇರಡು ಎಲ್ಲೇ ನೇರಡೆ ಐದು ಬೊಕ್ಕ ಅಡ್ಡ ಬಲ ಇದೀನಿ ಅಂದ್
ಮೆಡ್ಲೆ ತಾದಿಪ್ಪು ಸರ್ ಈ ಇರುತ್ತೆ ಯಜಮಾನರಾದ ನಿಖಲ್ನ ಇಲ್ಲಗೆ ಮೆಡ್ಲ ಆದಿಪ್ಪು ಮೆಡ್ಲು ಹೆಚ್ಚು ಬಂದು ಪಂಡ್ರ ಜೊಂಜಿ 10 ಮೆಡ್ಲು ದಿಕ್ಕು ಅಂದ ಹೈಯೆಸ್ಟ್ ವಾವಿ ಬಗಡ ನೀವು ಅಡ್ಡಬಲ ಅಡ್ಡಪಾಲ ಇಡು ಅಂದ ಇದು ಅಡ್ಡಪಾಲ ಇಡು ನಿಖಲ್ ಏರ್ ಪರ ಗಿಡತ್ತೇರು ಅಡ್ಡಬಲ ಇಡು ಕೃಷ್ಣ ಪೂಜಾರಿ ಪಂಡಿತ ಗಿಡ ನಿತ್ಯರು ಓಕೆ ನಾನು ಅಡ್ಡಬಲ ಯಾನ್ ಅಡ್ಡಬಲ ಇಡು ಏನು ಗಿಡ ಅಂದಿದ್ದಿ 6 ಗಿಡ ಅಂದಿತ್ತೇರು ಇವರ ಜೊತೆ ಮೆಗ್ಗೆ ರಾಜವರ ಮೇಲೆ ಅಂದಿತ್ತೇರು ಓಕೆ ನಾನು 4 ಜನ ಗಿಡ ಅಂದಿತ್ತೇರು ಬಾರಿ ಪಿರಾವಡು ದೇರು ಗಿಡ ಅಂದ್ರೆ ಅಂದ ಕಂಬಳ ಐತು ಪೂರ ಚೇಂಜ್ ಆತನ ಸರ್ ದಾಯ್ತ ಪಂಪರ ಇತ್ತ ಬಗ್ಗೆ ಇಂಚಂದು ಕಂಬಳ ಐತು ಪೂರ ಚೇಂಜ್ ಆತನತ್ತೆ ಇತ್ತೆ ನಿಖಲ್ ಪೂರ ಗಿಡನಾಗ ಟಿವಿಲ ಇಜ್ಜಾಂಡ್ ಅಂದ ಇತ್ತೆ ಸೆನ್ಸರ್ ಉಂಡು 0.3 ರಿಸಲ್ಟ್ ಬರ್ಪುಂಡು ಅಂದ ಅಣ್ಣ ಕಂಬಳ ಪೂರ ಇತ್ತು ಇಂಪ್ರೂವ್ಮೆಂಟ್ ಆತನತ್ತೆ ಸರ್ ಐತ ಬಗ್ಗೆ ದಾಯ್ತ ಪಂಪರ ಕೇಳೋದು ಐತ ಬಗ್ಗೆ ಒಂದು ಇತ್ತು ಮಸ್ತ್ ಸುಧಾರಣೆ ಆಯ್ತದೆ ಇತ್ತೆ ದುಮ್ದ ಲೆಕ್ಕ ಇರ್ನ ಸಮ ಫೈನಲ್ ಬತ್ನ ಇರ್ನು ಅವು ಒಂತೆ ಯಜಮಾನ ಅಂತುದು ತೀರ್ಪು ಕೊಡ್ತಿದ್ದೇವೆ ಏಪ ಆ ಟೈಮ್ ಅಪ್ಪಗ ಅಪ್ಪ ಈತೆಗೆ ಇರುತ್ತೀಜಿ 6 ಗಂಟೆಗೆ ಕಂಬಳ ಕೈದಾಂಡಿತ್ತು ಬೊಕ್ಕ ಇತ್ತೆಂಚ ಮಂಡ ಚೀಟಿಂಗ್ ಮಲ್ಪರ ಗೊತ್ತಿಜ್ಜಿ ಸೆನ್ಸರ್ ಬತ್ತೆ ಅಪ್ಪಾಗ ಒಂತೆ ಚೀಟಿಂಗ್ ಇತ್ತಿಂದು ಇತ್ತೆ ಚೀಟಿಂಗ್ ಇಜ್ಜಿ ಅಂಡ ಇತ್ತೆ ಯಾವ ಮಟ್ಟ ಸುಧಾರಣೆ ಅದು ಅಂಡ್ ಇತ್ತೆ ಎರು ಮಾತ್ರ ಮಸ್ತ್ ಆತನ ಟೈಮ್ ಬಾರಿ ಲೇಟ್ ಆಪುಂಡು ಕಂಬಳ ಬಗ್ಗಿನಾಗ ಐಡದವಸ್ಕರ ಅಪ್ಪಗ ಪುಲ್ಲನ 8 ಗಂಟೆ ಶುರು ಒಂಡ ಬೈಡೆ 6 ಗಂಟೆ ಕೈದಾಂಡಿತ್ತು ಕಂಬಳ ಮುಗಿದಾಂಡತ್ತೆ ಮುಗ್ಗಿದಾಂಡ ಅಪ್ಪಗ ಒಂದು ಹೆಚ್ಚೆ ಬಂಡ 90 100 ಜೊತೆ ಬೊಕ್ಕ ಇತ್ತಿದ್ದ ಲೆಕ್ಕ ಜೂನಿಯರ್ ಇತ್ತೀಜಿ ಪೂರಾ ಬಲ್ಲು ಅಪ್ಪಗ ಬರ ಪಂಡ ಜೂನಿಯರ್ ವಿಭಾಗದ ಇರೋದು ಕಮ್ಮಿ ಅಪ್ಪಗಾತೆ ಜೂನಿಯರ್ ಬೇಕಾ ಕಮ್ಲ ಇರುತ್ತಂದ್ರೆ ಇರು ಕಮ್ ಕೊಣ ಬರ್ಪೇಜಿ ಪಂಡ ವಿಭಾಗನೇ ಇಜ್ಜಾಂಡ ಅಪ್ಪಗ ಇವಾಗನೇ ಇಜ್ಜಿ ಅವು ಮಲ್ಲ ಸೆಟೆಡ್ ಭಾಗವಹಿಸೋದಕ್ಕೆ ಓಕೆ ಐಕತ್ರ ಕಮ್ಲಾಗ ಇರು ಬರ್ಪೇಜಿ ಓಕೆ ಇದು ಈರ ಕೊಂಚ ನೆನಪು ದಿಪ್ಪುನಂಚಿನ ಮಿನಿ ಸಾಲು ಮಿನಿ ಉಂಡ ಸಾರ್ ಇತ್ತು ಈರ್ ಗಿಡ ಒಂದು ದಿಪ್ಪನಾಗ ದಿಪ್ಪು ಅದನ್ನ ಈರೊಂದು ಇರುತ್ತೆ ಯಜಮಾನರಾದ ಈರಿಗೆ ನೆನಪು ದಿಪ್ಪುನಂಚಿನ ಸಾಲು ಮಿನಿ ವಾಂಡ್ಲ ಉಂಡ ರೆಂಜಾಳ ಒಂದು ಸಾಯಿಬೇರ್ ಇರ್ಲಿತ್ತು ಹೆಚ್ಚಾದ ಫೈನಲ್ ಅಕ್ಲೆಲ್ಲ ನಿಬುರಿದ್ದೀನಿ ನೇರಡಿ ಈರ್ ಗಿಡ ಒಂದು ದಿಪ್ಪನಾಗ ಅಂದ ಈರ್ ಹೊಸ ಬೆಟ್ಟದ ಗಿಡ ಒಂದು ಗಿಡಪ್ಪನಾಗ ಐಟದ ಇರುತ್ತ ನಾವು ಬೊಕ್ಕ ಕೆಂಪುಲು ಟ್ರಾನ್ಸ್ಲೇಟರ್ ದಾನಂದಿತ್ತು ಮೂಲು ಬೆಳಬೈದ ಅಲ್ಪ ಆರ್ನ ಇರಲ್ಲ ಸಾಯಿಬೇರ್ ಇರಲ್ಲ ಎಂಕುಲ್ನ ಮೂಜಿ ಫೈಟ್ ಇತ್ತು ಅಂಡ ಎಂಕಲ್ನ ಏತ್ ಫೈಟ್ ಇತ್ತನಲ್ಲ ಎಂಕಲ್ನ ಇವರು ಫಸ್ಟ್ ಮೆಡ್ಲೆ ಹಾಕಿದ್ರು ಅಕ್ಳು ಬಾರಿ ಫೈಟ್ ಕೊಡ್ತೀರ್ ಅವ್ರ ರೇಂಜ್ ಸಾಯಿಬೇರ್ನ ಬೊಕ್ಕ ಕೆಂಪುಲು ರಾಗ್ ಸಿಟ್ರ ಅವು ಐನೀರ್ ಗಿಡ ಒಂದಿತ್ತಾರಪ್ಪ ಆಯರು ಅಯ್ಯನ ಕೆಂಪುಲ್ದೇನೆ ರಾಜು ಶೆಟ್ರ್ ಅಂದು ಗಿಡ ಅಂದಿತ್ತೇರು ಮೇರೆ ಸಂಜೀವ್ ಶೆಟ್ರ್ ಅಂದು ಸ್ವಲ್ಪ ಕಾಂತಾವರ ಸಂಜೀವ್ ಶೆಟ್ರ್ ಅಂದು 6 ಗಿಡ ಅಂದಿತ್ತೇರು ಬೊಕ್ಕ ಸಾಯಿಬೇರ್ನ ಎಂಕ ಡಿಂಪಿಜಿಯರ ಇದು ಈರ್ ಎರು ಗಿಡ ತೀರಕ್ಕೆ ಮೆಡ್ಲೆ ತದಿಪ್ ಸರ್ ಒಂದು ಅಂದಾಜು ಪಣಪುನಂಡ ಅಂದಾಜು ಪಣಪುನಂಡ ಒಂದು 20-25 ಮೆಡ್ಲು ಮಲ್ತಾರು ಅಂಚೆ ಇದು ಈರಿಗೆ ಕೂಟಡ್ ಒಂಜಿ ಮೋಕ್ಯದ ಏರು ಐತ ಬಗ್ಗೆ ಪಣಪುನಂಡ ಇದ್ರ ನಾವು ಏರು ಮರ ಬರ್ಕೇನೆ ಏರು ಮರ ಎಲ್ಲಿ ಇರುತ್ತ ಪುದರ್ದ ಐತ ಐತ ಒಂಜಿ ಕಾಲೆ ಅಂದು ಒಂಜಿ ಮೋಡೆ ಅವು ಆ ಟೈಮ್ ಉಡು ಐನ್ ಬೀಟ್ ನಮ್ಮ ಇರುತ್ತೀಜಿ ಅವು ಸೀನಿಯರ್ ಇರ್ಲಿನ ಪಾರೆದವು ಜೂನಿಯರ್ ಅಂಡಲ್ಲ ಸೀನಿಯರ್ ಟೈಮ್ ಉಡು ಪಾರೆದ ಅಂದೆ ಇತ್ತೆ ಮುರಣಿ ಹೊಸಬೆಟ್ಟು ಪೋದಿಪ್ನಾಗ ಆರ್ಲ ಇರ್ರ ಪುದರ್ ಪಂಡಿತ್ತೇರಿ ಇತ್ತೆಲ್ಲ ಕೂಟಡ್ ಪಾಲು ಪಾಡೆ ಒಂದಿಲ್ಲೇರು ಎಡ್ಡೆ ಮೆಡ್ಲು ಬರ ಮಲ್ತೊಂದಿಲ್ಲೇರು ದಾಯ್ತ ಪಂಡ್ತಾರೆ ಆರ್ ಟೀಮದ ಬಗ್ಗೆ ಅಂದ್ರೆ ಸುರುಕು ಒಂಟಿಕರ ಅಂದಿತ್ತು ಒಂಟಿಕರಡು ಆ ಕಂಜಿಲಿಂದ ಗಿಡ ನಂಚೇನ ಜವನಿಯರು ಆರೈಕೆ ತೆಗ್ದಿದ್ದೀರಿ ಅಂಚದು ಏನನ್ನ ಸಿಲೆಕ್ಟ್ ಮಾಡ್ತೀರ ಒಂಟಿಕರೇಟ್ ಹೆಚ್ಚಿನ ಗಮ್ಲೋಡು ಮೆಡ್ಲ್ ಹಾಕಿದ್ರು ಅಂದು ಐದು ಬೊಕ್ಕ ಜೋಡುಗಾರ ಬೊಕ್ಕ ಆರೆಗ್ ಇರುತ್ತ ದನಿಕ್ ಏನಡ ಬಾರಿ ವಿಶ್ವಾಸ ಅಣ್ಣಯ್ಯ ಅಂಚನ್ರಿ ಒಂಜಿ ವಿಶ್ವಾಸ ಎಂಕಲ ಇರು ಗಿಡಡು ಮೆಡ್ಲ್ ಹಾಕೊಡು ಪನ್ಪುನ ಮಾತ್ರ ಆಸೆ ಆಗ್ತಂದೆ ದುಡ್ಡು ಏನು ಇರು ಗಿಡ ಅಕ್ರೋಲ ಪೋರ ಬರ್ರ ಅಂತ ಖರ್ಚಿಗೆಲ್ಲ ಕೊಡ್ದಿಪ್ಪು ಅಂಡ ಅಪೇಕ್ಷೆ ಅಲ್ಲ ಮಗ್ದಿಚ್ಚು ಕೊರ್ನೆಂದ ಅಂಚ ಆರೆಗ್ಲಿ ನಡ ಬಾರಿ ಒಂಜಿ ಮೋಕೆ ಇರುತ್ತ ದನಿಕ್ ಅಂದು ಸಾಧು ಸ್ವರ್ಣ ಸಾಧು ಸನಿಲ್ ಸಾಧು ಸನಿಲ್ ಇತ್ತದ ಜವಣರು ಎರಿಗಿಡಪ್ಪನ ಬರೋ ಸೂಪರ್ ಸರ್ ಅಪ್ಪಗಾಗಲೇ ಇತ್ತಲ್ಲ ದಾತ ವ್ಯತ್ಯಾಸ ಉಂಟು ಸರ್ ಮೈನ್ ಆದ ಇತ್ತೆ ಒಂಜನೆ ಇತ್ತೆ ಕೂಡ ಎನ್ನ ಇರು ಪಾಸ್ ಆವೋಡು ಕುದರೆ ಬರೋಡು ಬಾರಿ ಕಡಿಮೆ ಇತ್ತೆ ಒಟ್ಟಾರೆ ಏರ್ ಹೆಚ್ಚ ಕೊರಿಯರು ಅಂಚಿ ಆತೆ ಬೊಕ್ಕ ದುಂಬುದ ಲೆಕ್ಕ
ಗಿಡವನ್ನ ದುಮ್ಮತ್ತ ಗಿಡವೊಂದು ಇತ್ತಿರುತ್ತೆ ಯಾನ್ ಗಿಡನ ಟೈಮ್ ಇಡು ಅಂಚಿನ ಒಂಜಿ ಹಟ್ಟೊಟ್ಟು ಗಿಡವನ್ನ ಜಾವನ ಇರುತ್ತೆ ಇಜ್ಜೇರಿ ಬಾರಿ ಕಡಿಮೆ. ಅದೇ ಈ ಏರು ಸಾಂಕುನ ಪರಿಯರ್ ಸರ್ ಇಲ್ಲ ಈರು ಪರ ಐನ ಉತ್ಸಾಹಪತ್ತೊಂದು ಏರು ಅದು ಎಂಕುಲೆ ಸಾಕು ಎಂಕುಲೆ ಪಂಡ ಎಂಕುಲೆಡು ರಡ್ಡೆ ಏರು ಇತ್ತಿನ ಇತ್ತೆ ತುಂಡು ಇಲ್ಲ ಅಲ್ಲಿ ಇತ್ತೆ ಮೂಜಿ ಇಲ್ಲ ಮಲ್ಲ ಮಲ್ಲ ಏರು ಅದು ಇತ್ತು ಏರ್ಲ ಪಗರ ಗೀರ ಪರ್ದು ಇಂದು ಗಿಡವು ಬೊಕ್ಕ ಎಂಕುಲೆ ಹೆಚ್ಚದು ಎಂಕುಲೆ ತಾಂಕೊಂಡು ದುಂಬುದಾಕು ದುಂಬು ಪಂಡ ಇಲ್ಲಾಡು ಬೇಲೆದಕ್ಲು ಇತ್ತಿರಾಕ್ಲು ಮತ್ತೆ ಒಂತೆ ತೂಪಿತಾರೆ ಇತ್ತೆ ಬೇಲೆದಕ್ಲು ಮತ್ತೆ ತಿಕ್ಕುಜೇರು ಇತ್ತೆ ಹೆಚ್ಚಾದಿ ಎಂಕುಲೆ ತೂಪು. ಕಂಬಳ ಕ್ಷೇತ್ರಡು ಮಾತ್ರ ಅತ್ತೆ ಸಾರ್ವಜನಿಕ ಇಲಾಖೆಡು ಸ್ಪೋರ್ಟ್ಸ್ ತಾಲೂಕು ಮೂಜಿ ವರ್ಷ ಚಾಂಪಿಯನ್ ಆತೆ ಐ ಬೊಕ್ಕ ಬಣ್ಣದ ಸ್ಪೋರ್ಟ್ಸ್ ವೈಟ್ ರನ್ನಿಂಗ್ 100 200 ಲಾಂಗ್ ಜಂಪ್ ಹೈ ಜಂಪ್ ಓಕೆ ಒಂಜಿ ಸ್ಪೋರ್ಟ್ಸ್ ಮ್ಯಾನ್ ಅಂಚ ಯಾನ್ ಚಾಂಪಿಯನ್ ಆದೈತೆ ಇಂದು ಬರ ಏಪಾಗ ಈರು ಏರು ಗಿಡ ಒಂದಿಕ್ನಾಗ ಅಥವಾ ಏರು ಗಿಡ ದುಂಬು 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 ಐ ಬೊಕ್ಕ ಯಾನ್ ರಾಜ್ಯ ಮಟ್ಟದ 3 ಸರ್ತಿ ಸೆಲೆಕ್ಟ್ ಆದೆ ಓಕೆ ಎಂಕ್ ಒಂಜಿ ಸರ್ತಿ ಏನು ಕಾಂಪಿಟ್ ಮಾಡ್ತಾರೆ 2 ಸರ್ತಿ ಏನು ಕಾಂಪಿಟ್ ಮಾಡ್ತಾರೆ ಆತಿತ್ತು ದ್ಯಾಯ ಪಂಡ ಅಪ್ಪಗ ಇತ್ತದ ಲೆಕ್ಕ ಅತ್ತೆ ಅವಳು ಸ್ಪೋರ್ಟ್ಸ್ ಆಯ್ ಬೊಕ್ಕ ಲೆಟ್ರ್ ಬರ್ಬೋದು ಸ್ಪೋರ್ಟ್ಸ್ ಭಾಗವಹಿಸೋಣ ಅಂಚದ ಹೆಂಗೆ ಕಾಂಪಿಟ್ ಮಾಡ್ಪಾರ ಆಯ್ತು ಬೊಕ್ಕ ಎನ್ನ ಒಂಜಿ ಎಂಚ ಪಂಡ ಎಂಕ್ ಏರ್ನ ಒಂಜಿ ಮಾರ್ಗದರ್ಶನ ದಾಂತೆ ಸ್ಪೋರ್ಟ್ಸು ಬೊಕ್ಕ ಏರ್ಲ ಒಂಜಿ ಸ್ಪಾನ್ಸರ್ ದಾಂತೆ ಎನ್ನ ಸ್ವಂತ ಪ್ರಯತ್ನಡು ಯಾನ ಆ ಮಟ್ಟಕ್ಕೂ ಪೋತೆ ಬೊಕ್ಕ ಕಮ್ಲಡ್ಲ ಮಿಜಾರ ಗುಂಡೂರಾವ್ ಬತ್ತಿತ್ತೇರೆ ಆರು ಪ್ರಶಸ್ತಿ ರಡ್ಡು ಕಂಬ್ಳೋಡು ಮೆಡಲ್ ಹಾಕೊಂಡು ಪ್ರಶಸ್ತಿ ಕೊರಪ ದುಡ್ಡು ಕೊರಪ ಬಂದಿತ್ತೇರೆ ನಾನು ರಡ್ಡು ಕಂಬ್ಳೋಡು ಗೆತ್ತೆ ಎಂಕ ಪ್ರಶಸ್ತಿ ಇದೆಲ್ಲ ತೆಗ್ದೇರು ಹೊಸ ಬಿಟ್ಟು ಗಿಡದೆ ಐದು ಪ್ರಶಸ್ತಿ ತೆಗೆದು ಅಂಚ ಅಂಚ ಏನು ಕಂಬ್ಳೋಡು ಮಾತ್ರ ಸ್ಪೋರ್ಟ್ಸ್ ಉಡ್ಲ ಇತ್ತ ಇದು ಕಡೆದ ಸರ್ ನಾನು ತುಂಬ ಕೂಟಕ್ಕೆ ಬರ್ಪನ ಜವಣ್ಣರೇ ಹಿರಿಯರದು ದಾದ ಪಂಪ ರೆಡ್ಡು ಪತ್ತಾರ ಸರ್ ಅತ್ತಕ್ಲು ಅಕ್ಲಿಗೆ ಒಂಜಿ ಕಾರಡು ಪಂತ ಇಂಟ್ರೆಸ್ಟ್ ಗಿಡ ಗಿಡ ಇಂದು ಬೊಕ್ಕ ಆಯ್ ದುಡ್ಡು ಹೆಚ್ಚಾಗಿ ಕೊರ್ಪೆ ಬಣ್ಣದ ಆನೆ ಬೆರಿಯಕು ಆಯ್ ಪರಂದೆ ತಿರಂದೆ ಇತ್ತುಂಡ ಐಕ್ಯದ ಒಂದು ದಾಯ ಬಂಡ ಇರುತ್ತ ದನಿಕ್ಲ ಖುಷಿ ಅವಡು ತೂಕಿನಾಗಲ ಆ ಜನ ಸೈಲೆಂಟ್ ಜನ ಎರಿ ಬಿಟ್ಕೊಂಡು ಪಂಪನ ಅಭಿಮಾನ ಬರೋಡು ಆ ನಮ್ಮನಿ ಗಿಡ ಇತ್ತೆ ಬೊಕ್ಕ ಇತ್ತೆ ತಿಕ್ಕಿನ ಬಿರಿ ಪಾರ್ಬೇಕು ಅಪ್ಪಗ ಮತ್ತೆ ಅಂಚ ಪಾರೇಜಿ ಒಂಜಿ ಜೊತೆ ಅಕ್ಲೆ ತೀರ್ನ ಸಮ ಒಂದೇ ಜೊತೆ ಗಿಡ ಇತ್ತೆ ಇತ್ತೆ ಚೇಂಜ್ ಮತ್ತೊಂದು ಮತ್ತೆ ಗಿಡ ಬೇರೆ ಅಕ್ಕಳು ಬೋರ್ಡೊಂದು ಚೇಂಜ್ ಮಲ್ಪೇರ ಮತ್ತೆ ಚಂದ ಗೊತ್ತಿಜ್ಜಿ ಅಕ್ಲೆ ಎನ್ನ ಇರು ಪಾರೋಡು ಒಂದು ಕುದರ್ಕೊಂಡರೋಡು ಅನ್ಪನ ಆ ಭಾವನೆ ಇಜ್ಜಿ ಅಂದು ತೋಜುನೆ ಇತರ ಪಾರ್ನರ್ ಹೌದು ಸರ್ ಹೌದು ಸರ್ ಇತ್ತು ಬರ್ತ ಪಾತೇರಿಯರು ಒಂಜಿ ಬಾರಿ ಹಿರಿಯರು ಬಾರಿ ಅದು ಪಿರಾಡ್ದು ಎರಿಗಿಡ ಅಂತ ಬತ್ತಿನಾರು ಇತ್ತೊಂಜಿ ಇರುತ್ತ ಯಜಮಾನರದಿಲ್ಲ ಕೂಟದ ಪಾಲ್ಪಾಡಿಂದ ಎರೆಗೆಡ್ಡೆ ಸರ್ ಎಂಗಡ ಪಾತ್ರ ಮಸ್ತ್ ಥ್ಯಾಂಕ್ಸ್ ಧನ್ಯವಾದ.